ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 12/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಆಳವೈನ ಶಾಂತಿ ಪೋಪುನ ಅಭ್ಯಾಸ ಮಲ್ಪಲೆ ಬುದ್ಧಿ ಬಾಬನ ಕಡೆ ಪುನಗ ಬಾಬಲ ಸಹ ನಿಕ್ಲೆಗ್ ಅಶರೀರಿಯರೆ ಸಕಾಸ್ ಕೊರ್ಪಿರು. ಪ್ರಶ್ನೆ: ಏಪ ನಿಕ್ಲು ಜೋಕ್ಲಿಗ್ ಜ್ಞಾನದ ಮೂಜಿನೆ ಕಣ್ಣ ತಿಕ್ಕುಡು ಅಪಗ ವಾ ಸಾಕ್ಷಾತ್ಕಾರ ಬಿಡ್ಪುಂಡು. ಉತ್ತರ: ಸತ್ಯಯುಗತ ಆದಿರ್ದು ಪತ್ತದು ಕಲಿಯುಗತ ಅಂತ್ಯ ಮುಟ್ಟಲ ಎಂಕುಲು ಎಂಚ ಎಂಚ ಪಾತ್ರನ ಅಭಿನಯ ಮಲ್ತೊಂದ ಪನ್ಪುನ ಮಾತಲ ಸಾಕ್ಷಾತ್ಕಾರ ಬಿಡ್ಪುನು. ನಿಕುಲು ಇಡೀ ವಿಶ್ವನು ಆದಿರ್ದು ಅಂತ್ಯ ಮುಟ್ಟಲ ತೆರಿಯೊಂದು ಬಿಡ್ತಾರೆ. ಈ ರೀತಿ ತೆರಿಯುನೇನೆ ಸಾಕ್ಷಾತ್ಕಾರ ಪಂದು ಪನೋಡಾಪುನು. ಇತ್ತೆ ನಿಕುಲು ತೆರಿಯುವರು ಎಂಕುಲು ದೈವಿ ಗುಣ ಇತ್ತಿನ ದೇವತೆ ಅದುಲ್ಲ, ಕುಡ ಅಸುರಿ ಗುಣ ಇತ್ತಿನಕ್ಲಾದುಲ್ಲ. ಇತ್ತೆ ಕುಡ ದೈವಿ ಗುಣ ಇತ್ತಿನ ದೇವತೆಯಲಾದುಲ್ಲ. ಇತ್ತೆ ಎಂಕುಲು ಪೊಸ ಪ್ರಪಂಚ ಪೊಸ ಇಲ್ಲಗು ಪೋಪ. ಓಂ ಶಾಂತಿ. ಜೋಕುಲು ನೆನಪದ ಯಾತ್ರೆಡು ಕುಲ್ದರು ಬೇಹದ್ದದ ಬಾಬಾ ಯಾತ್ರೆಡು ಕುಲ್ದಿಜರು. ಕೇವಲ ಆರು ಜೋಕುಲಿಗೆ ಸಕಾಸದ ಸಹಯೋಗನು ಕೊರೊಂದುಲ್ಲೇರು. ಪಂಡ ಈ ಶರೀರನು ಮರಪ್ಪೊಂದುಲ್ಲೇರು. ಜೋಕುಲಿ ಸ್ಥೂಲ ಶರೀರನು ಮರಪ್ಪೊಡು ಪಂದು ಬಾಬನ ಸಹಯೋಗ ತಿಕ್ಕೊಂಡು ಆತ್ಮಲೆಗೆ ಸಕಾಸ ಕೊರ್ಪೆರು. ದೇ ಪಂಡ ಬಾಬಾ ತೂಪ್ನನೆ ಆತ್ಮದ ಕಡೆ. ನಿಕುಲು ಪ್ರತಿಯೊರ್ನ ಬುದ್ಧಿಲ ಬಾಬನ ಕಡೆ ಪೋಪುಂಡು. ಬಾಬನ ಬುದ್ಧಿ ಅಂಚನೆ ದೃಷ್ಟಿಲ ಜೋಕ್ಲನ ಕಡೆ ಪೋಪುನು. ಅಂತರ ಉಂಡತ್ತೆ. ಆಳವೈನ ಶಾಂತಿದ ಅಭ್ಯಾಸ ಮಲ್ಪರು. ಶರೀರನು ಬುರ್ದು ಭಿನ್ನಾಯರ ಇಷ್ಟ ಮಲ್ಪರು. ಆತ್ಮ ತೆರಿಯುಡು ಏತು ನೆನಪು ಮಲ್ತೊಂದು ಪೆರೋ ಆತು ಈ ಶರೀರದ್ದು ಪಿದೈ ಪೋಪುನು. ಎಂಚ ಸರ್ಪದ ಉದಾಹರಣೆಯನ್ನು ಕೊರ್ಪೆರು. ವಾ ಉದಾಹರಣೆ ಕೊರ್ಪೆರೋ ಐಟು ಎಂಚಿನಾಂಡಲ ವಿಶೇಷತೆ ಎಪ್ಪುಂಡು. ನಿಕ್ಲಿಗ್ಲ ಗೊತ್ತುಂಡು ಎಂಕುಲು ಶರೀರನು ಬುಡ್ದು ಪಿರ ತಿರುಗುದು ಪೋಪ ಕುಡ ಬರ್ಪ. ಈ ಪಾತೆರನು ಬೇತೇರ್ಲ ತೆರಿಯೊಂದಿಜೀರು. ಈ ನಾಟಕನು ಏರ್ಲ ತೆರಿಯೊಂದಿಜೀರು. ಈ ನೆನೆಪುಡ್ದು ವಿಕರ್ಮುಲು ವಿನಾಶ ಆಪುಂಡು ಪನ್ಪುನ ಗ್ಯಾರಂಟಿನ ಏರ್ಲ ಕೊರ್ಪುಜೀರು. ಬೊಕ್ಕ ಈ ಪಾತೆರನು ಏರ್ಲ ತೆರಿಪಾವುಜೀರು. ಇತ್ತೆ ಎಂಕುಲು ಪಿರ ತಿರುಗುದು ಪೋಡಾಪುಂಡು ಪಂಡು ಜೋಕ್ಲಿಗ್ಲ ಗೊತ್ತುಂಡು. ಆತ್ಮದ ಬುದ್ಧಿಯೋಗ ಆ ಕಡೆ ಉಂಡು. ಇತ್ತೆ ನಾಟಕ ಮುಕ್ತಾಯ ಆದುಂಡು. ಇಲ್ಲಗು ಪೋಡಾಪುಂಡು. ಬಾಬನ ನೆನಪು ಮಲ್ಪೋಡಾಪುಂಡು. ದಯಪಂಡ ಆರೆ ಪತಿತ ಪಾವನ ಆದುಲ್ಲೇರು. ಸ್ಥೂಲ ನೀರುರ್ದುಲ ಮುಕ್ತಿದಾತ ಮಾರ್ಗದರ್ಶಕ ಪಂದು ಪನ್ಪುಜೀರು. ಓರಿ ಬಾಬನೆ ಮುಕ್ತಿದಾತ ಬೊಕ್ಕ ಮಾರ್ಗದರ್ಶಕ ಇರೆ ಸಾಧ್ಯ. ಇಂದು ಸಹ ಮಸ್ತ್ ತೆರಿಯುನಂಚಿನ ಬೊಕ್ಕ ತೆರಿಪವನ ಪಾತೆರಾದುಂಡು. ಅಕಲಂತೂ ಭಕ್ತಿಯಾದುಂಡು. ಐರ್ದು ಏರ್ನ ಕಲ್ಯಾಣ ಲಾಪುಜಿ. ಜೋಕ್ಲೆಗ್ಲ ಗೊತ್ತುಂಡು ನೀರು ಮಿಯರೆಗಾದುಂಡು. ಈ ಸ್ಥೂಲ ನೀರು ಏಪಲ ಪಾವನಾದು ಮಲ್ಪೆರೆ ಸಾಧ್ಯ ಜಾಂಡ ಐತ ಭಾವನೆಗೆ ಅಕಲ್ನ ಭಾವನೆಗೆ ಫಲ ತಿಕ್ಕುಂಡು ಪಂಡದತ್ತು. ಭಕ್ತಿ ಮಾರ್ಗೋಡು ಐತ ಮಹತ್ವ ಹೊಂದಿತ್ತೇರು. ಇನ್ನು ಮಾತ ಪಾತೆರೊಳಗೆ ಅಂಧಶ್ರದ್ಧೆ ಪಂದು ಪನೋಡಾಪುಂಡು. ಇಂಚಿನ ಅಂಧಶ್ರದ್ಧೆನ ದೀವನೊಂದು ಮನುಷ್ಯರಿಗೆ ಕುರುಡೇರ್ನ ಜೋಕುಲು ಕುರುಡೇರು ಪಂದು ಬಿರುದು ತಿಕ್ಕಿದು ಬಿಡ್ತುಂಡು. ಭಗವಾನ್ ವಾಚ ಉಂಡತ್ತೆ. ಅಂಧೇರು ಬೊಕ್ಕ ಕಣ್ಣು ಉಪ್ಪುನಕುಲು ಏರು ಪನ್ಪುನಲ ನಿಕ್ಲೆಗ್ ಗೊತ್ತುಂಡು. ಇತ್ತೆ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ಬಾಬನ ಮೂಲಕ ತೆರಿಯೊಂದರು. ನಿಕುಲು ಬಾಬನು ತೆರಿಯೊಂದರು. ಐದವರ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಬೊಕ್ಕ ಐತ ಆಯಸ್ಸುನ್ಲ ತೆರಿಯೊಂದರು. ಒಂಜೊಂಜು ವಿಚಾರದ ಬಗ್ಗೆ ವಿಚಾರ ಸಾಗರ ಮಂಥನ ಮಲ್ಪಲೆ ನಿಕುಲೆ ನಿರ್ಣಯ ದೆತ ನೋಡು. ಭಕ್ತಿ ಬೊಕ್ಕ ಜ್ಞಾನದ ವ್ಯತ್ಯಾಸ ಉಂಡು. ಜ್ಞಾನ ಸಂಪೂರ್ಣ ಭಿನ್ನವಾದುಂಡು. ಈ ಜ್ಞಾನ ಪ್ರಸಿದ್ಧವಾದುಂಡು. ರಾಜಯೋಗದ ವಿದ್ಯೆಯತ್ತೆ. ಜೋಕ್ಲೆಗೆ ಇಂದು ಸಹ ತೆರಿದು ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲಿರು. ರಚಯಿತ ಬಾಬನೆ ಕುಳಿದು ತಮ್ಮ ಪರಿಚಯನ್ನು ಕೊರ್ಪೆರು. ಆರು ಪರಮ ಆತ್ಮ ಆದುಲ್ಲಿರು. ಪರಮ ಆತ್ಮನೆ ಪರಮಾತ್ಮ ಪಂದು ಪನ್ಪೆರು. ಆಂಗ್ಲ ಭಾಷೆಡು ಸುಪ್ರೀಂ ಸೋಲ್ ಪಂದು ಪನೋಡಾಪುಂಡು. ಸೋಲು ಪಂಡ ಆತ್ಮ ಪಂಡಾದುಂಡು. ಬಾಬಾ ಆತ್ಮ ಮಲ್ಲ ಗಾತ್ರುಡುಪ್ಪುಜಿ. ಪಂಡ ಬಾಬನ ಆತ್ಮ ಮಲ್ಲ ಗಾತ್ರುಡುಪ್ಪುಜಿ. ಎಂಚ ನಿಕುಲು ಆತ್ಮ ಉಳ್ಳರೋ ಬಾಬಲ ಸಹ ಅಂಚನೆ ಉಳ್ಳೆರು. ನಿಕುಲ್ನ ಗಾತ್ರ ಎಲ್ಲಿಯವು ಬಾಬನ ಮಲ್ಲ ಗಾತ್ರುಡುಪ್ಪುಜಿ. ಈ ಜ್ಞಾನ ಸಾಗರ ಬಾಬಾ ಮಸ್ತ್ ಪ್ರೀತಿರ್ದು ಜೋಕ್ಲೆಗೆ ತೆರಿಪಾಂದುಪ್ಪಿರು. ಪಾತ್ರನ ಅಭಿನಯ ಮಲ್ಪನ ಆತ್ಮ ಆದುಂಡು. ಅವಶ್ಯವಾದ ಶರೀರ ಧಾರಣೆ ಮಲ್ತದ ಪಾತ್ರನ ಅಭಿನಯ ಮಲ್ಪುಂಡು. ಆತ್ಮ ಪುನ ಜಾಗ ಶಾಂತಿಧಾಮ ಆದುಂಡು. ಜೋಕ್ಲೆಗ್ಲ ತೆರಿದಿಂಡು ಆತ್ಮಲು ಬ್ರಹ್ಮ ಮಹಾತತ್ವಡುಪ್ಪುರು. ಎಂಚ ಹಿಂದೂಸ್ತಾನಡುಪ್ಪುನಕುಲು ಅಕ್ಲಿನ ಹಿಂದುಲು ಪಂದು ಪನುನುರು. ಅಂಚನೆ ಬ್ರಹ್ಮಾಂಡಡುಪ್ಪುನಕುಲು ಬ್ರಹ್ಮತತ್ವನೆ ಈಶ್ವರೇ ಪಂದು ತೆರಿಯೊಂದೇರು. ನಾಟಕೊಡು ತೀರ್ಥಿ ಜಪ್ಪುನ ಉಪಾಯಲ ನೋಂದಣಿ ಆದುಂಡು.
ಏರ್ಲ ಪಿರ ತಿರುಗಿದು ಪಾಯರೆ ಸಾಧ್ಯಜ್ಜಿ ಭಲೆ ಏರೇತ್ತು ಪರಿಶ್ರಮ ಮಲ್ಪಡಿ ಏಪ ನಾಟಕ ಮುಕ್ತಾಯಾಪುಂಡು ಅಪ್ಪಗ ಮಾತ ಪಾತ್ರಧಾರಿಲ ಒಟ್ಟಿಗೆ ಸೇರುವೆರು. ರಚಯಿತ ಮುಖ್ಯ ಪಾತ್ರಧಾರಿಲು ಸಹ ಲಕದು ಉಂತುವೆರು. ಈತ ಈ ನಾಟಕ ಮುಕ್ತಾಯ ಆವೊಂದುಂಡು ಪಂದು ಜೋಕ್ಲೆಗ್ ಗೊತ್ತುಂಡು. ಈ ಪಾತೆರನು ಒವ್ವೇ ಸಾಧು ಸಂತ ಇಂಚಿನಕುಲು ತೆರಿಯುಂಟ ಸಾಧ್ಯಜ್ಜಿ. ಈ ಆತ್ಮದ ಜ್ಞಾನ ಏರೆಗ್ಲ ಇಜ್ಜಿ ಪರಮಾತ್ಮ ಬಾಬಾ ಮುಲ್ಪ ಒಂಜೇ ಸರಿ ಬೈದೆರು ಬೊಕ ಮಾತೆರ್ಲ ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೋಡಾಪುಂಡು ಬುದ್ಧಿ ಆವೊಂದು ಪುಣತ್ತೆ ಆತ್ಮ ಮಾತೆರ್ಲ ಒಲ್ಪೊರ್ದು ಬತ್ತೆರು. ಒಂಜಿ ವೇಳೆ ಏರಾಂಡಲ ಪಿರ ತಿರುಗುದು ಪೋಪುಲೆಕ್ಕೆ ತಿಂಡ ಕೂಡ ಅವ್ವೇ ಸಂಪ್ರದಾಯವಾದ ಬುಡೊಂದಿತ್ತದು. ಪಂಡ ಒರಿ ಬತ್ತೆರು ನನೊರಿ ಪೋಯರು ಕೂಡ ಐಟು ಪುನರ್ಜನ್ಮ ಪಂದು ಪಂಡ್ರೆಗ ಆಪುಜಿ. ಪುನರ್ಜನ್ಮ ಅಂತೂ ಸುರುರ್ದೆ ನಡತೊಂದು ಬರ್ಪುಂಡು ಸುರುತ್ತ ನಂಬರ್ಡ್ ಈ ಲಕ್ಷ್ಮೀ ನಾರಾಯಣಿರುಲ್ಲೇರು. ಪುನರ್ಜನ್ಮನು ದೆತ್ತೊಂದು ಏಪ ಅಂತ್ಯೋಡು ಬತ್ತು ಬಿಡ್ಪೇರು ಅಪಗ ಕೂಡ ಸುರುತ್ತ ನಂಬರ್ಗ್ ಪೋಡಾಪುಂಡು. ಇಂದಿಟ್ಟು ಸಂಶಯದ ಪಾತೆರೊಪ್ಪೆರೆ ಸಾಧ್ಯಜ್ಜಿ ಸ್ವಯಂ ಆತ್ಮದ ಬಾಬನೆ ಬತ್ತದು ಆತ್ಮಲೆಗ್ ತೆರಿಪೇರು. ಎಂಚಿನ ತೆರಿಪೇರು ತಮ್ಮ ಪರಿಚಯನು ಕೊರ್ಪೇರು. ಪರಮಾತ್ಮ ಏರು ಪನ್ಪುನ ಸುರುಕು ಗೊತ್ತಿಜ್ಜನು. ಕೇವಲ ಶಿವನ ಮಂದಿರಗೂ ಪೋಂದಿತ್ತ ಮುಲ್ಪಂತು ಮಸ್ತು ಮಸ್ತು ಮಂದಿರಳುಂಡು ಅಂಡ ಶಿವ ಏರು ಪಂಡು ಗೊತ್ತಿಜ್ಜಂಡು. ಸತ್ಯಯುಗೊಟ್ಟು ಮಂದಿರ ಪೂಜೆ ಇಂಚಿನವು ಪುನನೇ ಇಜ್ಜಿ ಅಲ್ಪ ನಿಕುಲು ರಾಜ್ಯ ದೇವಿ ದೇವತೆ ಪೂಜ್ಯ ದೇವಿ ದೇವತೆ ಆದಿತ್ತರು ಅರ್ಧ ಕಲ್ಪದ ಬೊಕ್ಕ ಪೂಜಾರಿ ಆದುಲ್ಲರು ಅಪಗಾಕ್ಲೇನು ದೇವಿ ದೇವತೆಲು ಪಂದು ಪನ್ಪುಜೀರು. ಕೂಡ ಬಾಬಾ ಬತ್ತದು ಪೂಜ್ಯಾದು ಮಲ್ಪೇರು. ಬೇತೆ ಒವ್ವೇ ದೇಶೋಡ್ಲ ಈ ಗಾಯನವಿಜ್ಜಿ ರಾಮರಾಜ್ಯ ರಾವಣ ರಾಜ್ಯನು ಇತ್ತೆ ನಿಕುಲು ತೆರಿಯೊಂದರು. ರಾಮರಾಜ್ಯದ ಕಾಲಾವಧಿ ಏತು ಪನ್ಪುನೇನು ಸಿದ್ಧ ಮಲ್ಪೊಡು ಇಂದು ನಾಟಕವಾದೊಂದು ಇದೆಲ್ಲ ತೆರಿಪವಡು ಬೊಕ್ಕ ಬಾಬನ ಸರ್ವ ಶ್ರೇಷ್ಠ ಆದುಲ್ಲೇರು ಆರು ಜ್ಞಾನ ಸಾಗರ ಆದುಲ್ಲೇರು ಎಂಕುಲ್ಲ ಆರ್ನ ಮೂಲಕ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಬಾಬಾ ಎಂಕಲೆಗ್ ಓದವೆರುಂದಿತ್ತಂಡ ದೈವಿ ಗುಣಕುಲನ್ನು ಧಾರಣೆ ಮಲ್ಪೊಡು. ಬಾಬಾ ಈರು ಇಂಚೊಳ್ಳರು ಎಂಕುಲು ಇಂಚ ಉಲ್ಲ ಪಂಡು ಜೋಕುಲು ವರ್ಣನೆ ಮಲ್ಪೇರು. ಈ ಸಮಯಡು ನಿಕ್ಲೆಗು ಗೊತ್ತುಂಡು ಎಂಕುಲು ಇಂಚಿ ಮೊಕುಲ್ನಂಚಿನ ಸಂಪೂರ್ಣ ನಿರ್ವಿಕಾರಿ ಆದು ಪೋಡಾಪುಂಡು. ಬಾಬನು ನೆನಪು ಮಲ್ಪಂದಿನ ವಿನಃ ಬೇತೆ ಒವ್ವೇ ಉಪಾಯವಿಜ್ಜೆ. ಒಂಜಿ ವೇಳೆ ಎರೆಗಾಂಡಲ ಬೇತೆ ಉಪಾಯ ಗೊತ್ತಿತ್ತಂಡ ತೆರಿಪವಡು. ಆತ್ಮನೆ ನಿರ್ವಿಕಾರಿ ಆದುಂಡು ಬ್ರಹ್ಮತತ್ವಗೂ ಆತ್ಮ ಪಂದು ಪನ್ನೆರೆ ಸಾಧ್ಯಜ್ಜಿ ಅವು ಕೇವಲ ಉಪ್ಪುನಂಚಿನ ಸ್ಥಾನವಾದುಂಡು. ಜೋಕ್ಲೆಗ್ ತೆರಿಪವಡಾಪುಂಡು ಆತ್ಮಡೆ ಬುದ್ಧಿ ಉಂಡು ಅವು ಏಪ ತಮೋ ಪ್ರಧಾನ ಆದು ಬುಡ್ಪುಂಡು ಅಪಗ ಬುದ್ಧಿಹೀನ ಆದು ಬುಡ್ಪುಂಡು. ಬುದ್ಧಿವಂತ ಬೊಕ್ಕ ಬುದ್ಧಿಹೀನ ಆದು ಪುಂಡತ್ತೆ ನಿಕಲ್ನ ಬುದ್ಧಿ ಸ್ವಚ್ಛವಾದುಪ್ಪುಂಡು ಕೂಡ ಕೊಳಕಾದುಂಡು. ನಿಕಲಿಗೆ ಪವಿತ್ರತೆ ಬೊಕ್ಕ ಅಪವಿತ್ರತೆದ ಅಂತರ ತೆರಿದುಂಡು. ಅಪವಿತ್ರ ಆತ್ಮ ಪಿರ ತಿರುಗುದು ಪಾಯರೆ ಸಾಧ್ಯಜ್ಜಿ ಇತ್ತೆ ಅಪವಿತ್ರ ಇರದು ಪವಿತ್ರ ಎರೆಗಾದಿಯೇ ಬೊಬ್ಬೆ ಪಾಡೊಂದುಲ್ಲೇರು. ಇಂದು ನಾಟಕೊಡು ನಿಗದಿ ಆದುಂಡು ಇತ್ತೆ ನಿಕಲಿಗೆ ಗೊತ್ತುಂಡು ಇಂದು ಸಂಗಮೇಘವಾದುಂಡು. ಬಾಬಾ ಒಂಜೇ ಸರಿ ಲೆತ್ತೊಂದು ಪಾಯರೆ ಬರ್ಪೇರು ಮಾತೆರ್ಲ ಹೊಸ ಪ್ರಪಂಚಡು ಪೋಪುಜೇರು. ಏರ್ನ ಪಾತ್ರ ಉಂಡೋ ಅಕುಲು ಶಾಂತಿಧಾಮಡು ಉಪ್ಪೇರು. ಐನೇರ್ದವರ ಚಿತ್ರೋಡ್ಲ ತೊಜಿಪವೇರು ಬಾಕಿ ಬೇತೆ ಮಾತ ಚಿತ್ರಗಳು ಉಂಡೋ ಅವು ಭಕ್ತಿ ಮಾರ್ಗವಾದುಂಡು ಇಂದು ಜ್ಞಾನ ಮಾರ್ಗವಾದುಂಡು. ಇಂದೆರ್ದು ಸೃಷ್ಟಿ ಚಕ್ರ ಇಂಚ ತಿರುಗುಂಡು ಎಂಕುಲು ಇಂಚ ತಿರ್ತು ಜಪ್ಪ 14 ಕಲೆರ್ದು 16 ಕಲೆಕ್ ಬರ್ಪ ಪಂಡ 14 ಕಲೆರ್ದು 14 ಕಲೆಕ್ ಬರ್ಪ ಪನ್ಪುನೇನು ತೆರಿಪವಡಾಪುಂಡು. ಇತ್ತೆ ಅಂತೂ ಒವ್ವೇ ಕಲೆಕುಲು ಒರಿದಿಜಿ ನಂಬರ್ ವಾರ ಅಂತೂ ಉಂಡತ್ತೆ. ಪಾತ್ರಧಾರಿಲ್ಲ ಸಹ ನಂಬರ್ ವಾರ ಆದು ಉಪ್ಪೇರು. ಕೆಲವೆರ್ನ ಸಂಬಳ 1,000 ಕೆಲವೆರ್ನವು 1,200 ಕೆಲವೆರ್ನವು 100 ರೂಪಾಯಿಲ ಏತೊಂಜಿ ಅಂತರವಾಂಡು. ವಿದ್ಯೆಡ್ಲ ಸಹ ಏತೊಂಜಿ ರಾತ್ರಿ ಪಗೆಲಿದ ಅಂತರ ಉಂಡ. ಶಾಲೆಡು ಏರೆ ಅನುತ್ತೀರ್ಣ ಎರಡ ಕೂಡ ಓದೊಡಾಪುನು ಅಂಡ ಮುಲ್ಪ ಕೂಡ ಓದುನ ಪಾತೆರಣ ಇಜ್ಜಿ ಪದವಿ ಕಡಿಮೆಯಾದ ಬುಡ್ಪುಂಡು ಬೊಕ್ಕ ಏಪಲ ವಿದ್ಯಾಭ್ಯಾಸ ನಡಪುಜಿ. ಒಂಜೇ ಸರಿ ವಿದ್ಯಾಭ್ಯಾಸ ಒಪ್ಪುಂಡು. ಬಾಬಾ ಒಂಜೇ ಸರಿ ಬರ್ಪೇರು. ಜೋಕ್ಲೆಗ್ಲ ಗೊತ್ತುಂಡು ಸುರುಸುರುಕು ಒಂಜೇ ರಾಜಧಾನಿ ಇತ್ತನು ಇಂದೇನು ನಿಕುಲು ಏರೆಗು ತೆರಿ ಪಂಡಲ ಸಹ ಒತ್ತನುವೆರು. ಕ್ರಿಶ್ಚಿಯನ್ನೆರು ವಿಜ್ಞಾನಡ್ಲ ಮಸ್ತು ತೀಕ್ಷ್ಣವಾದುಲ್ಲೇರು ಬೊಕ್ಕ ಮಾತೆರ್ಲ ಆಕ್ಲೆರ್ದೆ ಕಲ್ತೊಂದೇರು. ಆಕಲ್ ನಾವು ಆತು ಪಾರಸ ಬುದ್ಧಿಲ ಆತು ಕಲ್ಲು ಬುದ್ಧಿಲ ಆದು ಪುಜಿ. ಈ ಸಮಯಡು ಆಕಲ್ನ ಬುದ್ಧಿ ಚಮತ್ಕಾರ ಮಲ್ಪುಂಡು. ವಿಜ್ಞಾನದ ಪ್ರಚಾರ ಮಾತಲ ಈ ಕ್ರಿಶ್ಚಿಯನ್ನೆರದೆ ಪಿದಯ ಬೈದುಂಡು ಅವು ಸುಖಕ್ಕಾದೆ ಉಂಡು. ನಿಕಲೆ ಗೊತ್ತುಂಡು ಈ ಪರತ್ತು ಪ್ರಪಂಚದ ವಿನಾಶ ಅಂತೂ ಅವಡೆ ಆಪುಂಡು. ಕುಡ ನಿಕುಲು ಶಾಂತಿಧಾಮ ಸುಖಧಾಮಗು ಪಿದರ್ದು ಪೋಪರು ಎಜ್ಜಿ ಪಂಡಿತ್ತಂಡ ಈ ತೊಂಜಿ ಮನುಷ್ಯರು ಪಿರ ತಿರುಗದು ಇಲ್ಲಗ ಎಂಚ ಪೋಪುನು. ವಿಜ್ಞಾನರ್ದು ವಿನಾಶ ಆದು ಬುಡ್ಪುಂಡು ಮಾತ ಆತ್ಮಲು ಶರೀರನು ಬುಡ್ದು ಇಲ್ಲಗ ಪಿದರ್ದು ಪೋಪೇರು. ಈ ವಿನಾಶಡು ಮುಕ್ತಿ ಅಡಕವಾದುಂಡು. ಅರ್ಧಕಲ್ಪ ಮುಕ್ತಿಗಾದೆ ಪರಿಶ್ರಮ ಮಲ್ತೊಂದು ಬೈದರತ್ತೆ. ಐನೇರ್ದವರ ವಿಕೋಪಲು ಆಪುಂಡು ಇಂದುಲ ಆವೋಡು ಪಂಡ ಈ ಲಡೈ ಮುಕ್ತಿಧಾಮಗು ಲೆತೊಂದು ಪಾಯರೆ ನಿಮಿತ್ತ ಆದುಂಡು ಪಂಡು ತೆರಿಯೋಡು. ಈತು ಮಾತೆರ್ಲ ಮುಕ್ತಿಧಾಮಗು ಪೋಡಾಪುಂಡು.
ನಿಕ್ಲು ಭಲೆ ಏತ್ ಪರಿಶ್ರಮ ಮಲ್ತಾರ ಗುರುಕುಲೇನು ಮಲ್ತೊಂಡರು ಹಠಯೋಗನು ಕಲ್ತಾರ ಅಂಡ ಏರ್ಲ ಮುಕ್ತಿಧಾಮకు ಪೈರೆ ಸಾಧ್ಯ ಇಜ್ಜಿ. ವಿಜ್ಞಾನದ ಈತು ಮಾತ ಮರ್ದಗುಂಡುಲು ತಯಾರಾದುಂಡು ಐದವರ ತೆರಿಯೋಡು ಇಂದಿರ್ದು ಅವಶ್ಯವಾದ ವಿನಾಶ ಆಪುಂಡು. ಹೊಸ ಪ್ರಪಂಚಡು ಕೆಲವರೇ ಬರ್ಪೆರು ಒರಿ ನಕ್ಲು ಮಾತೆರ್ಲ ಮುಕ್ತಿಧಾಮకు ಬಿದರ್ದು ಪೋಪೆರು. ಜೀವನ್ ಮುಕ್ತಿಗೆ ವಿದ್ಯೆದ ಶಕ್ತಿ ಇರ್ದು ಬರ್ಪೆರು. ನಿಕ್ಲು ಅಡೋಲ ಅಠಲ ಅಖಂಡ ರಾಜ್ಯ ಮಲ್ಪರು ಮುಲ್ಪಂತು ತುಲೆ ಮಾತ ಖಂಡಲು ತುಂಡು ತುಂಡಾದುಂಡು. ಬಾಬಾ ನಿಕ್ಲೇನು ಅಖಂಡ ಅಠಲ ಇಡೀ ವಿಶ್ವದ ರಾಜಧಾನಿದ ಮಾಲೀಕ ಆದು ಮಲ್ಪೆರು. ಬೇಹದ್ದದ ಬಾಬನ ಆಸ್ತಿ ಬೇಹದ್ದದ ರಾಜ್ಯ ಭಾಗ್ಯವಾದುಂಡು. ಈ ಆಸ್ತಿ ಏಪ ಬೊಕ್ಕ ಏರು ಕೊರಿಯರು ಇಂದು ಏರ್ನ ಬುದ್ಧಿ ಇಡ್ಲ ಬರ್ಪುಜಿ. ಕೇವಲ ನಿಕ್ಲಿಗೆ ಮಾತ್ರ ಗೊತ್ತುಂಡು ಆತ್ಮಗೂ ಜ್ಞಾನದ ಮೂಜಿನೆ ಕನ್ನ ತಿಕ್ಕದನು. ಆತ್ಮ ಜ್ಞಾನ ಸ್ವರೂಪ ಆದುಂಡು. ಅವು ಸಹ ಜ್ಞಾನ ಸಾಗರ ಬಾಬರ್ದೆ ಆವಡಾಪುಂಡು. ಬಾಬನೆ ಬತ್ತದ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರೊಂದುಲ್ಲೇರು. ಇಂದು ಬಾಬನೆ ಬತ್ತದ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರೊಂದುಲ್ಲೇರು. ಇಂದು ಕೇವಲ ಸೆಕೆಂಡ್ದ ಪಾತೆರಾದುಂಡು. ಸೆಕೆಂಡ್ ಜೀವನ್ಮುಕ್ತಿ ಒರಿ ನಕಲು ಮಾತೆರೆಗಳ ಮುಕ್ತಿ ತಿಕ್ಕೊಂಡು. ಇಂದು ಸಹ ನಾಟಕಡು ಮಲ್ತದುಂಡು ಮಾತೆಲ್ಲ ರಾವಣನ ಬಂಧನೊಡ್ದು ಮುಕ್ತ ಆದು ಬಿಡ್ಪೇರು. ವಿಶ್ವಡು ಶಾಂತಿಗಾದು ಹಾಕಲು ಏತೊಂಜಿ ಪರಿಶ್ರಮ ಮಲ್ಪೇರು. ಆಂಡ ವಿಶ್ವಡು ಬೊಕ್ಕ ಬ್ರಹ್ಮಾಂಡೋಡು ಏಪ ಶಾಂತಿ ಇಪ್ಪುಂಡು ಪನ್ಪುನೇನು ನಿಕ್ಲು ಜೋಕುಲೆ ತೆರಿಯೊಂದರು. ಬ್ರಹ್ಮಾಂಡೋಡು ಶಾಂತಿ ಉಂಡು ಪಂದು ಪನೋಡಾಪುಂಡು. ಬೊಕ್ಕ ವಿಶ್ವಡು ಶಾಂತಿ ಬೊಕ್ಕ ಸುಖ ರಡ್ಡುಲ ಒಪ್ಪುಂಡು. ವಿಶ್ವ ಬೇತೆ ಬೊಕ್ಕ ಬ್ರಹ್ಮಾಂಡನ ಬೇತೆಯಾದುಂಡು. ಸೂರ್ಯ ಚಂದ್ರ ನಕ್ಷತ್ರೊಡ್ದುಲ ಮಿತ್ತು ಬ್ರಹ್ಮಾಂಡ ಉಂಡು. ಅಲ್ಪ ಇಂದು ದಾಲ ಉಪ್ಪುಜಿ ಐಕ್ ಶಾಂತಿಧಾಮ ಪಂದು ಪನೋಡಾಪುಂಡು. ಶರೀರನು ಬುರ್ದು ಶಾಂತಿಡು ಪಿದರ್ದು ಪೋಪೇರು. ನಿಕುಲು ಜೋಕುಲೆ ಗವು ನೆನಪುಂಡು. ನಿಕುಲ್ಲ ಈ ಸಮಯರು ಅಡೆಗೆ ಪೋಪುನ ತಯಾರು ಮಲ್ತೊಂದುಲ್ಲರು. ಬೇತೇರ್ಲ ತೆರಿಯೊಂದಿಜೇರು ನಿಕ್ಲೆರ್ದು ತಯಾರಿ ಮಲ್ಪೋಡಾಪುಂಡು. ಬಾಕಿ ಲಡೈ ಕಲ್ಯಾಣಕಾರಿಯಾದುಂಡು. ದೇಪಂಡ ಮಾತೆರ್ನ ಲೆಕ್ಕಾಚಾರ ಸಮಾಪ್ತಿ ಆವೊಂದುಂಡು. ಮಾತೆರ್ಲ ಪವಿತ್ರ ಆದು ಬುಡ್ಪೇರು. ಯೋಗ ಅಗ್ನಿ ಆದುಂಡತ್ತೆ. ಅಗ್ನಿ ಇರ್ದು ಪ್ರತಿಯೊಂಜಿ ವಸ್ತುಲ ಪವಿತ್ರ ಆಪುಂಡು. ಎಂಚ ಬಾಬಾ ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದೆರೋ ಅಂಚನೆ ನಿಕುಲ್ಲ ಪಾತ್ರಧಾರಿಯಲು ಸಹ ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರಿಯೋಡಾಪುಂಡು. ಈ ರೀತಿ ತೆರಿಯುನೇನೆ ಸಾಕ್ಷಾತ್ಕಾರ ಪಂದು ಪನೋಡಾಪುಂಡು. ಇತ್ತನಿಕುಲು ಜ್ಞಾನದ ಮೂಜಿನೆ ಕಣ್ಣು ಓಪನ್ ಆತಂಡು. ಅವಶ್ಯವಾದ ಎಂಕುಲು ಇಡೀ ವಿಶ್ವನೇ ಸತ್ಯಯುಗತ ಆದಿರ್ದು ಕಲಿಯುಗತ ಅಂತ್ಯ ಮುಟ್ಟಲ ಪೂರ್ಣ ತೆರಿಯೊಂದ ಹೂವೇ ಮನುಷ್ಯ ಮಾತ್ರ ತೆರಿಯೊಂದಿಜೇರು. ಎಂಕುಲು ವಾ ದೈವಿ ಗುಣವಂತರಾದುಲ್ಲೇನೋ ಅಕುಲೇ ಐದು ಬೊಕ್ಕ ಅಸುರಿ ಗುಣವಂತ ಆದುಪ್ಪೇರು. ಬಾಬಾ ಕೂಡ ಬತ್ತದ ದೈವಿ ಗುಣ ಅಂತ ಅದು ಮಲ್ಪೇರು. ಬಾಬಾ ಬರ್ಪುಣನೆ ಪತಿತೆರೆನು ಪಾವನ ಮಲ್ಪೆರೆ. ಈ ದೇವಿ ದೇವತಾ ಮನೆತನದ ಕುಲೆ ಪೂರ್ಣ 84 ಜನ್ಮವನ್ನು ದೆತೊನರು ಬಂದು ಪ್ರಪಂಚದ ಉಪ್ಪುನಕ್ಲೆಗ್ ಗೊತ್ತಿಜ್ಜಿ ಪಾವನೆರ್ಲ ಆಪೇರು ಪತಿತೆರ್ಲ ಆಪೇರು. ಇಂದು ಏರ್ನ ಬುದ್ಧಿ ಇಡ್ಲ ಇಜ್ಜಿ ಇತ್ತೆನಿಕುಲು ತೆರಿವರು. ಇಂದು ಅಂತೂ ಜಡ ಚಿತ್ರ ಆದುಂಡು. ನಿಖರವಾದ ದೇವತೆಲ್ನ ಭಾವಚಿತ್ರ ಅಂತೂ ದೆಪ್ಪೆರ ಸಾಧ್ಯಜ್ಜಿ. ಅಕುಲು ಸ್ವಾಭಾವಿಕ ಸೌಂದರ್ಯ ಎತ್ತಿನಕ್ಲಾದುಲ್ಲೇರು. ಪವಿತ್ರ ಪ್ರಕೃತಿರ್ದು ಶರೀರ ಪವಿತ್ರ ಆದುಪ್ಪುಂಡು. ಮುಲ್ಪಂತು ಅಪವಿತ್ರವಾದುಂಡು. ಈ ರಂಗು ರಂಗುದ ಪ್ರಪಂಚ ಸತ್ಯಯುಗೊಟ್ಟುಪ್ಪುಜಿ. ಕೃಷ್ಣಗ್ ಶ್ಯಾಮ ಸುಂದರ ಪಂದು ಪನೋಡಾಪುಂಡು. ಸತ್ಯಯುಗೊಟ್ಟು ಕೃಷ್ಣೆ ಪೊರ್ಲಾದುಪ್ಪೆ. ಕಲಿಯುಗೊಟ್ಟು ಶ್ಯಾಮ ಆದುಲ್ಲೆ ಕಪ್ಪಾದುಲ್ಲೆ. ಸತ್ಯಯುಗೊಡ್ದು ಕಲಿಯುಗಕ್ಕೂ ಎಂಚ ಬರ್ಪೆ ಪಂದು ನಿಖಿಲೆಗ್ ಸುರುಡ್ದು ಪತ್ತದು ಪೂರ್ಣವಾದು ತೇರಿದನು. ಕೃಷ್ಣೆ ಅಂತೂ ಗರ್ಭೊಡ್ದು ಪಿದೆ ಬತ್ತೆ ಪುದರ್ ತಿಕ್ಕಂಡು ಪುದರಂತೂ ಅವಶ್ಯವಾದ ಬೋಡತ್ತೆ. ಐನೆಡ್ದವರ ನಿಕುಲು ಪನ್ಪರ ಕೃಷ್ಣನ ಆತ್ಮ ಪೊರ್ಲಾದಿತ್ತನು ಕುಡ ಶ್ಯಾಮ ಆಂಡು. ಐನೆಡ್ದವರ ಶ್ಯಾಮ ಬೊಕ್ಕ ಸುಂದರ ಪಂದು ಪನೋಡಾಪುಂಡು. ಆಕಲ್ನ ಜನ್ಮ ಪತ್ರೆ ತಿಕ್ಕದು ಬುಡ್ತುನು ಪಂದಿತ್ತನ ಪೂರ್ಣ ಚಕ್ರನೆ ತಿಕ್ಕದು ಬುಡ್ಪುಂಡು. ಏತೊಂಜಿ ರಹಸ್ಯ ಜಿಂಜಿದನು ಇಂದನು ನಿಕುಲೆ ತೆರಿಯುವನವರು. ಬೇತೇರಗಳ ಗೊತ್ತುಜಿ ನಿಕ್ಲೆಗಿತ್ತೆ ಪೊಸ ಪ್ರಪಂಚ ಪೊಸ ಇಲ್ಲಗ ಪೋಡಾಪುಂಡು. ಈರು ಮಸ್ತ್ ಎಡ್ಡೆ ವಿದ್ಯೆನು ಓದುವಿರೋ ಅಕುಲೆ ಪೊಸ ಪ್ರಪಂಚಡು ಪೋಪೇರು. ಬಾಬಾ ಬೇಹದ್ದದ ಇಡೀ ಪ್ರಪಂಚದ ಮಾಲೀಕ ಮಾತ ಆತ್ಮದ ಅಪ್ಪ ಆದುಲ್ಲೇರು. ಬಾಬಾಗ ಮಾಲೀಕ ಪಂದು ಪನೋಡಾಪುಂಡು. ಇಂದು ವಿದ್ಯೆಯಾದುಂಡು. ಇಂದೆಟ್ಟು ಒವ್ವೆ ಸಂಶಯ ಅತ್ತಂಡ ಪ್ರಶ್ನೆ ಉದ್ಭವ ಆಯರೆ ಸಾಧ್ಯ ಇಜ್ಜಿ. ಇಂದೆಟ್ಟು ಶಾಸ್ತ್ರವಾದ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಓರಿ ಶಿಕ್ಷಕನೇ ಮಾತೆರ್ದಲ ಶ್ರೇಷ್ಠ ಆರೆ ಕುಳಿದು ಓದವೆರು. ಆರೆ ಸತ್ಯವಾದುಲ್ಲೇರು. ಸತ್ಯ ನಾರಾಯಣನ ಸತ್ಯ ಕಥೆಯನ್ನು ಶಿಕ್ಷಣದ ರೂಪರು ತೆರಿಪವೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ತಮ್ಮ ಮಾತ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು. ಶಾಂತಿಧಾಮಡು ಪೋಪುನ ತಯಾರಿ ಮಲ್ತೊನೊಡಾಪುಂಡು. ನೆನಪುದ ಬಲೊರ್ದು ಆತ್ಮನು ಸಂಪೂರ್ಣ ಪಾವನ ಮಲ್ಪೊಡಾಪುಂಡು.
ರಡ್ ಜ್ಞಾನ ಸಾಗರನ ಜ್ಞಾನನು ಸ್ವರೂಪಡು ಕಣವುಡಾಪುಂಡು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ತಮ್ಮ ನಿರ್ಣಯನು ನಿಕುಲೆ ದೆತೊನುಡಾಪುಂಡು ಜೀವನ್ ಮುಕ್ತಿಡು ಶ್ರೇಷ್ಠ ಪದವಿನು ಪ್ರಾಪ್ತಿ ಮಲ್ತೊಂಡ್ರೆ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ವರದಾನ ಬಾಬನ ಜೊತೆಟ್ ಇತ್ತೊಂದು ಅಕಲ್ನ ಸಮಾನ ಆಪುನಂಚಿನ ಸರ್ವ ಆಕರ್ಷಣೆದ ಪ್ರಭಾವದ ಮುಕ್ತ ಭವ. ಒಲ್ಪ ಬಾಬನ ನೆನಪುಂಡು ಪಂಡ ಬಾಬನ ಜೊತೆ ಉಂಡು ಅಲ್ಪ ದೇಹ ಅಭಿಮಾನ ಉತ್ಪನ್ನ ಸಾಧ್ಯಜ್ಜಿ. ಬಾಬನ ಜೊತೆ ಅತ್ತಂಡ ಸನಿಹ ಅತ್ತಂಡ ಕೈತಲ್ ಉಪ್ಪುನಂಚಿನಕ್ಲು ಪ್ರಪಂಚದ ವಿಕಾರಿ ವೈಬ್ರೇಷನ್ ಅತ್ತಂಡ ಆಕರ್ಷಣೆದ ಪ್ರಭಾವದ ದೂರ ಆದ ಬುಡುಪೆರು. ಈ ರೀತಿ ಜೊತೆ ಉಪ್ಪುನಂಚಿನಕ್ಲು ಜೊತೆಟು ಇತ್ತೊಂದು ಬಾಬಾ ಸಮಾನ ಆದ ಬುಡುಪೆರು. ಎಂಚ ಬಾಬಾ ಶ್ರೇಷ್ಠಾದುಲ್ಲೆ ರಂಜನೆ ಜೋಕುಲ್ನ ಸ್ಥಿತಿ ಸಹ ಉನ್ನತವಾದ ಬುಡ್ಪುಂಡು. ತೀರ್ಥದ ಒವ್ವೆ ಪಾತಿರಳು ಅಕಲ್ನ ಮಿತ್ತು ಪ್ರಭಾವ ಬುರ್ರೆ ಸಾಧ್ಯಜ್ಜಿ. ಸ್ಲೋಗನ್ ಮನಸ್ಸು ಬೊಕ್ಕ ಬುದ್ಧಿ ನಿಯಂತ್ರಣ ಪುನಗ ಅಶರೀರಿಯಾಪುನವು ಸಹಜವಾದ ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.